ಫ್ರೆಂಡ್ಸ್ ಯೂಟ್ಯೂಬ್ ನಂಗೆ ಗೊತ್ತಿಜ್ಜಂದಿಲ್ಲ ಕಣಿ ಒಂಜಿ ಹೊಸ ಫೀಚರ್ಸ್ ಆಡ್ ಮಾಡ್ತಿದ್ದೆ ಇಂದು ಫೀಚರ್ಸ್ ಎಂಗಂತೂ ಮಸ್ತ್ ಇಷ್ಟ ಅಂಡ್ ಬೊಕ ಎನ್ನ ರಡ್ಡ್ ಚಾನೆಲ್ಗಳ ಅವು ಬೈದಿಲ್ಲ ಈ ಹೊಸ ಫೀಚರ್ಸ್ ಬಂದಾಗ ಅವು ಮಾತ್ರ ಚಾನೆಲ್ಗಳ ಹೊರಾನೆ ಬರ್ಪುಜಿ ಸೊ ಒಂಜೊಂಜಿ ಕೈ ರೋಲ್ ಔಟ್ ಒಂದು ಪೋಪುಂಡು ಒಂಜೊಂಜಿ ದೇಶದ ಮಿತ್ತು ಸೊ ಎಂಕ್ಲೆಗ್ ಮುಲ್ಪ ತಿಕ್ಕದನು ಸೊ ನಿಕ್ಲೆಗ್ಲ ಅಲ್ಪ ತಿಕ್ಕದು ಪುಂದು ಎನ್ನಿವೆ ಸೊ ಒಂದು ಫೀಚರ್ ದಾದ ಪಂಡು ತೂಕ ಅಂಚನೆಯನ್ನು ಪ್ರಾಕ್ಟಿಕಲ್ ಆದವನ್ ಎಂಚ ಯೂಸ್ ಮಾಡ್ಕೊಂಡು ಬಂದ್ರೆ ತೋಚ್ಪಾವೆ ಈ ಫೀಚರ್ಸ್ ಯೂಸ್ ಮಾಡ್ತದೆ ನಿಕ್ಲೆಗೆ ನಿಕ್ಲ ವ್ಯೂವರ್ಸ್ ನಕ್ಲೆ ಜಾಸ್ತಿ ಎಂಗೇಜ್ ಮಾಡ್ತದೆ ದಿವಳಿ ನಿಕ್ಲ ವಿಡಿಯೋ ನಿಕ್ಲೆಗೆ ಏನಿತ್ತ ಲ್ಯಾಪ್ಟಾಪ್ ಈ ಫೀಚರ್ಸ್ ಎಂಚ ಯೂಸ್ ಮಾಡ್ಕೊಂಡು ಬಂದು ಮತ್ತೆ ತೋಚ್ಪಾವೆ ಸೊ ಲ್ಯಾಪ್ಟಾಪ್ ಪಂಡಿ ಸಾತಿಗೆ ನಿಕ್ಲು ಲ್ಯಾಪ್ಟಾಪ್ ಎಂಗಳ ಮೊಬೈಲ್ ಎಂಚ ಮಲ್ಪುನಿ ಪಂದು ಯೋಚನೆ ಮಾಡ್ಪುಚ್ಚಿ ಮೊಬೈಲ್ ಈಸಿ ಟು ಮಂತ್ ತೋಚ್ಪಾವೆ ಗೋಡಂಡ ಇದಿಂದ ನಿಕ್ಲೆ ಮೊಬೈಲ್ ನಿಕ್ಲ ಯೂಟ್ಯೂಬ್ ಚಾನಲ್ ಡೆಸ್ಕ್ ಟಾಪ್ ಸೈಟ್ ಓಪನ್ ಮಾಡ್ತಾರೆ ನಿಕ್ಲೆ ಸೇಮ್ ಲ್ಯಾಪ್ಟಾಪ್ ಎಂಚ ಓಪನ್ ಹಾಕೊಂಡು ಅಂಚನೆ ಓಪನ್ ಹಾಕೊಂಡು ಸೊ ನಿಕ್ಲು ವರ ಈ ವಿಡಿಯೋ ತುಯ್ಯಾಟ ನಿಕ್ಲೆಗ ವಾರ್ತಾ ಹಾಕೊಂಡು ಗೂಗಲ್ ಕ್ರೋಮ್ ಹೋದ ನಿಕ್ಲ ಚಾನೆಲ್ ಓಪನ್ ಮಾಡ್ಬಿಡು ಡೆಸ್ಕ್ ಟಾಪ್ ಸೈಟ್ ಸೆಲೆಕ್ಟ್ ಮಾಡ್ಬಿಡು ಅಪ್ಪ ಅವ್ ನಿಕ್ಲೆಗ್ ಸೇಮ್ ಅವೇ ವ್ಯೂ ಬರ್ಬೋದು ಒಂದು ಫೀಚರ್ಸ್ ನಿಕ್ಲು ಹೊಸ ವಿಡಿಯೋ ಬಂತದ್ದು ಅಪ್ಲೋಡ್ ಮಾಡ್ಕೊಂಡಾಗೆಲ್ಲ ಯೂಸ್ ಮಾಡ್ಕೊಡಿ ಅಂಚೆನೆ ನಿಕ್ಲು ಆಲ್ರೆಡಿ ವಿಡಿಯೋ ಪಾಡ್ದಿನ ಪಬ್ಲಿಷ್ ಆತಿನ ವಿಡಿಯೋಡ್ಲ ಪೋದು ಎಡಿಟೆಡ್ ನಿಕ್ಲು ಆ ಫೀಚರ್ಸ್ ಆಡ್ ಮಾಡ್ಕೊಳ್ಳಿ ಬೋರ್ಡ್ ಸೊ ಇತ್ತೆ ಎನ್ನ ಚಾನೆಲ್ ಓಪನ್ ಮಾಡ್ತದೆ ನಮ್ಮ ಕಂಟೆಂಟ್ ಪೋಡು ಯಾನ್ ಓವಣ್ಣಲ ಒಂಜಿ ಅಪ್ಲೋಡ್ ಆತಿನ ವಿಡಿಯೋನು ಟ್ರೈ ಮಲ್ಪೆ ಇಂದಕ್ಕೆ ಒಂಜಿ ಪಾಡ್ದ ತೂಕ ಸೊ ನಂಗೆ ಮುಲ್ಪ ಪೂರ ನಮ್ಮ ಆಲ್ರೆಡಿ ಅಪ್ಲೋಡ್ ಆತುಂಡು ಸೊ ಐಟ್ ನಮ್ಮ ರೈಟ್ ಸೈಡ್ ಬಂದಾಗ ಪಬ್ಲಿಕ್ ಸಬ್ ಟೈಟಲ್ಸ್ ಎಂಡ್ ಸ್ಕ್ರೀನ್ ಕಾರ್ಡ್ ಐದು ಬೊಕ್ಕ ತಿಕ್ಕುನ ಫೀಚರ್ಸ್ ಕ್ವಿಜಸ್ ಪಂಡ ನಮ್ಮ ಒಂಜಿ ವಿಡಿಯೋ ಕ್ವಿಜ್ ಪಾಡ್ದು ದಂಡಲ ಒಂಜಿ ಕ್ವಿಜ್ ಪಾಡ್ದು ಐಕ್ ಆನ್ಸರ್ ಮಾಡ್ಕೊಳಕ ನಮ್ಮ ಆಡಿಯನ್ಸ್ ದೀಪಿನಿ ಒಂದು ಅಕ್ಲೇನು ನಮ್ಮ ವಿಡಿಯೋ ಎಂಗೇಜ್ ಆದುಪ್ಪರೆ ಇಂಪಾರ್ಟೆಂಟ್ ಆಗ ಸೊ ಅಕ್ಲ ಅವೇಕ್ ಆನ್ಸರ್ ಮಂತೊಂದು ಪೂರ ಇತ್ತೇರಂದಂಡ ಅಕ್ಲು ಖಂಡಿತ ನಂಗೆ ಆನ್ಸರ್ ಮಂತೇರಂದಂಡ ಅವು ಒಂಜಿ ಎಂಗೇಜ್ಮೆಂಟ್ ಆದುಪ್ಪು ನಮ್ಮ ವಿಡಿಯೋ ತೂಂದು ಪೇರಂದ ಅಪ್ಪ ನನ್ನ ಒಂಚೂರು ತೂವೇರು ಮಕ್ಕಳು ಪಂಡ ತೂಪೇರಂದ ಸೊ ಮುಲ್ಪ ಕ್ವಿಜಸ್ ನಮ್ಮ ಕ್ಲಿಕ್ ಕೊರ್ದು ಇತ್ತ ನಿಕ್ಲೆಗ್ ಒಂಜಿ ಇಂಚಿನ ಒಂಜಿ ಪೇಜ್ ಓಪನ್ ಆಪುಂಡು ಆಲ್ರೆಡಿ ನಿಕ್ಲು ಅಪ್ಲೋಡ್ ಮಾಡ್ಕೊಳಗಲ ಇಂಚ ಪೇಜ್ ಬರ್ಪುಂಡು ಸೊ ಅವಳು ಅಲ್ಪ ಉಂಡು ಸೊ ಒಂದು ಓಲ್ಡ್ ಪಬ್ಲಿಷ್ ಆತಿನ ವಿಡಿಯೋ ಸೊ ನಮ್ಮ ಆಡ್ ಕ್ವಿಜ್ ಕೊರ್ನಾಗ ಮುಲ್ಪ ನಂಕ್ ಇಂಚಿನ ಒಂಜಿ ಪೇಜ್ ಓಪನ್ ಆಪುಂಡು ಸೊ ಮುಲ್ಪ ಬರೀತಿರ್ತದೆ ಕ್ವಿಜ್ ನಂಬರ್ 1 ಒಂದು ಉಂಡು ಸೊ ಕ್ವಿಜ್ ಪಾಡೋಡಿ ಮುಲ್ಪ ನಮ್ಮ ಕ್ವಿಜ್ ಪಾಡೋಡು ಇತ್ತೆ ಒಂಜಿ ಕ್ವಿಜ್ ಪಾಡ್ಬೇಕಾದಂಡಲ್ಲ ಸೊ ಮುಲ್ಪ ಏನೊಂಜಿ ಕ್ವಿಜ್ ಆಡ್ ಮಲ್ಪುವೆ ಹೌ ಮೆನಿ ವಾಚ್ ಅವರ್ಸ್ ರಿಕ್ವೈರ್ಡ್ ಫಾರ್ ಮಾನಿಟೈಸೇಷನ್ ಪಂಡ ಸೊ ಮುಲ್ಪ ನಂಕ್ ಆನ್ಸರ್ ಬರೆಯರಪ್ಪುಂಡು ಒಂಜಿ ಅನು ಬರೆಪೆ 4,000 ಐದು ಬೊಕ್ಕ ಒಂಜಿ ಬರೆಪೆ 2,000 ಮುಲ್ಪ ನಂಕ ರಡ್ಡೇ ಆಪ್ಷನ್ ದೀವೊಳ್ಳಿ ಅತನ ನಂಕ ಆಡ್ ಆಪ್ಷನ್ ಉಂಡು ಆಡ್ ಆನ್ಸರ್ ಪಂಡದು ಸೊ ಮುಲ್ಪ ಕೊಡೊಂಜಿ ಸೊ 4,000 2,000 1,000 500 ಇತ್ತೊಂದು ಸರಿಯಾದ ಉತ್ತರ ಒಂದುವೇ ಬಟ್ ಅವು ಕ್ಲಿಕ್ ಆದುಂಡೈಟ್ ಅವು ಸರಿಯಾದ ಉತ್ತರ ಅಂದತ್ತು ನಮ್ಮ ಒಯ್ಕ್ಲಾವೇನು ನಮ್ಮ ಕ್ಲಿಕ್ ಮಾಡ್ಕೊಳ್ಳಿಂಚ ಪಂಡ ನಮ್ಮ ಯೂಟ್ಯೂಬ್ ಗೂ ತೋಚ್ಪೋಡು ಕ್ವಿಜ್ ದ ಆನ್ಸರ್ ಒಂದು ಪಂಡದು ಇತ್ತೊಂದು 4,000 ಸರಿಯಿಂದ 4,000 ನಮ್ಮ ಗ್ರೀನ್ ಟಿಕ್ ಪಾರ್ದು ಬಿಡೋಡು ಸೊ ಐದು ಬೊಕ್ಕ ಅವಾಂಡ್ ಅಲ್ಪ ಕ್ವಿಜ್ ದ ಮೂಲು ಈ ಬಾರನು ನಮ್ಮ ಅಂಚಿಂಚಿ ಕನೋಲಿ ಓಡೆಲ ಬೋಳ್ತನ ಕೊನೋಲಿ ಓಲ್ಲ ದಿವು ಇಂಚ ಮೂಲ್ ಕೊಂತ ದಿವೋಲಿ ಅತನ ಒಂದೇನು ಪತ್ತದ ಕೂಡ ಇದೇ ಕನೋಲಿ ಸ್ಟಾರ್ಟಿಂಗ್ ಇಲ್ಲ ದಿವೋಲಿ ಎಂಡಿಂಗ್ ಇಲ್ಲ ದಿವೋಲಿ ಯಾನಂಜಿ ಸ್ಟಾರ್ಟಿಂಗ್ ಅಲ್ಪ ದೀಪೆ ಸೊ ಮುಲ್ಪ ದಿಯಿಂದ ಐದು ಬೊಕ್ಕ ಒಂದು ಆಂಡಿತ್ತೆ ಬೊಕ್ಕ ಮೂಲ ಒಂಜಿ ಆಪ್ಷನ್ ಆಡ್ ಅನ್ ಎಕ್ಸ್ಪ್ಲನೇಷನ್ ಒಂದು ಉಂಡು ದಲ ಎಕ್ಸ್ಪ್ಲೈನ್ ಮನ್ಪರತನ ಮನ್ಪೊಲಿ ಇಜಿಂದ ಬರ್ಚಿಂದು ಆಪ್ಷನ್ ಅಲ್ಲಿ ಒಂದು ಬೋರ್ಡ್ ಅನ್ನ ಮನ್ಪೊಲಿ ಇಜಿನ ಬರ್ಚಿಂದ ಬೋರ್ಡ್ ಒಂದು ಇಜಿ ಆಪ್ಷನ್ ಅಲ್ಲಿ ಒಂದು ಪಾಡಿ ಬೊಕ್ಕ ಬೋರ್ಡ್ ಒಂದು ಇಜಿ ರಿಕ್ವೈರ್ಡ್ ಇಜಿ ಸೊ ಆ ತಾಂಡತೆ ಐದು ಬೊಕ್ಕ ಸೇವ್ ಕೋರ್ನ ಮುಲ್ ಬರುತ್ತೇವೆ ಸೇವ್ ಚೇಂಜಸ್ ಒನ್ಸ್ ಎ ಕ್ವಿಜ್ is saved you won't be able to edit it. If you need to make changes you must delete the existing quiz and create new one. Please note that deletion is permanent and can't be undone. So aklu korteru nama ee onji ora nama add maltanda avu bokka aven nama changes manpera apuji onja nama aven delete maltadu beta quiz paadoli ate ora nama malti ನಾವು permanent adupundu onji wala delete maltanda bokka pira barpuji ancha so nama save korka save korna ade so avu quiz added endu barpundu so itte niklige ಏನು ಹೊಸ ವಿಡಿಯೋ ಪಾಡ್ನಾಗ ಇಂಚ ಅವಿನ ಆಡ್ ಮಾಡ್ಕೊಂಡು ತೋಚ್ಪಾವೆ ಅವಳು ನಿಮ್ಮಂತ ತೋಚ್ಪಾವೆ ಕೈಗಾನು ಅಪ್ಲೋಡ್ ವಿಡಿಯೋಸ್ ಕೊಡು ಸೆಲೆಕ್ಟ್ ಫೈಲ್ಸ್ ನಮ್ಮ ವಿಡಿಯೋ ಪಾಡ್ನಿನ ಸೊ ಇತ್ತೆ ಮುಲ್ಪ ಚೆಕಿಂಗ್ಸ್ ಪೂರ ಮಾಡಿ ಯಾನ್ ಇತ್ತೆ ಪೂರ ದಾಲ ಪಾಡುಜಿ ಅನ್ನಿಗೆ ಜಸ್ಟ್ ತೋಚ್ಪಾರೆ ಬೋಡದ ಮಾಡ್ಕೊಂಡು ಸೊ ನೆಕ್ಸ್ಟ್ ಕೊರ್ನಾಗ ಮಾನಿಟೈಸೇಷನ್ ಮಾಡ್ಕೊಂಡು ಆನ್ ಕೊರ್ಪಿನಿ ಐದು ಬೊಕ್ಕ ಡನ್ ಕೊರ್ಪಿನಿ ಐದು ಬೊಕ್ಕ ನಂಗೆ ಕೂಡ ಚೆಕಿಂಗ್ ಬರ್ಕೊಂಡು ಚೆಕಿಂಗ್ ಬತ್ತಿ ಬೊಕ್ಕ ನೆಕ್ಸ್ಟ್ ಕೊರ್ನಾಗ ಮುಲ್ಪ ನಂಗೆ ಇಂದು ಬರ್ಕೊಂಡು ನನ್ನ ಬಂದು ಸಬ್ಮಿಟ್ ರೇಟಿಂಗ್ ಪಂಡದು ಆಡ್ ಸುಟೇಬಿಲಿಟಿ ಪಂಡದು ಸೊ ಡೀಟೇಲ್ಸ್ ಮಾನಿಟೈಸೇಷನ್ ಆಡ್ ಸುಟೇಬಿಲಿಟಿ ಅದು ಬೊಕ್ಕ ವಿಡಿಯೋ ಎಲಿಮೆಂಟ್ಸ್ ನೆಕ್ಸ್ಟ್ ಕೊರ್ನಾಗ ವಿಡಿಯೋ ಎಲಿಮೆಂಟ್ಸ್ ಬರ್ಕೊಂಡು ಮುಲ್ಪ ನಂಗೆ ಅವು ಆಡ್ ಮಾಡ್ತಾರೆ ಹೊಸತ್ತು ನಮ್ಮ ಸಬ್ಮಿಟ್ ಮಾಡ್ಕೊಂಡಾಗ ಹೊಸತ್ತು ಅಪ್ಲೋಡ್ ಮಾಡ್ಕೊಂಡಾಗ ಸೊ ಆಡ್ ಸಬ್ ಟೈಟಲ್ಸ್ ಟ್ಯಾಗ್ ಪ್ರಾಡಕ್ಟ್ಸ್ ಉಂಡು ಆಡ್ ಎಂಡ್ ಸ್ಕ್ರೀನ್ ಉಂಡು ಅಪ್ರ ನಿಗ್ಲೆ ಗೊತ್ತುಂಡು ಆಲ್ರೆಡಿ ಸೊ ಆಡ್ ಐ ಕಾರ್ಡ್ಸ್ ಉಂಡು ಒಂಜೆಲ್ಲ ಗೊತ್ತಿದ್ದಿಂದನೇ ಎಂಡ್ ಸ್ಕ್ರೀನ್ ಎನ್ನ ವಿಡಿಯೋ ಉಂಡು ಅವೆನ್ ತೋದು ಕಲ್ಪಲೆ ಬೊಕ್ಕ ಆಡ್ ಕಾರ್ಡ್ಸ್ ಅಂದಲಂಡು ಅವು ಲೈಟ್ ಉಂಡು ಸೊ ಆಡ್ ಕ್ವಿಜ್ ಉಂಡು ಹೊಸತ್ತು ಆಡ್ ಕ್ವಿಜ್ ನಮ್ಮ ಇಂಚ ಆಡ್ ಕ್ಲಿಕ್ ಮಲ್ಪೋಡು ಸೇಮ್ ಪೇಜ್ ಮುಲ್ಪಲ ಓಪನ್ ಆಪುಂಡು ಬೊಕ್ಕೊಂಜಿ ಟಿಪ್ಸ್ ದಾದ ಪಂಡಂಡ ನಂಗೆ ನಮ್ಮ ಏಪಲ ಕ್ವಿಜ್ ಪಾಡ್ನಾಗ ಸುಲಭವಾದ ಕ್ವಿಜ್ ಪಾಡೋಡು ಒಂದೊಂದು ಸುಲಭದ ಕ್ವಿಜ್ ಪಾಡೋಡು
ದಯಪಂಡ ಸುಲಭದ ಕ್ವಿಜ್ ಪಾಡ್ಯಾರಂದಂಡ ಒಂಜಿ ಮಸ್ತ್ ಜನಕ್ಕೆ ಆನ್ಸರ್ ಮನ್ಪುನಲಕ ಅವು ಗೊತ್ತು ಪುಣ ಕ್ವಿಜ್ ದ ಉತ್ತರ. ಸೊ ಗೊತ್ತಿತ್ತಿನಾತ ಎಡ್ಡೆ ಅಕ್ಲು ಗೊತ್ತಿತ್ತಿನ ಅಕ್ಲು ಟ್ರೈ ಮನ್ಪೇರೆ ಒಂಜಿ ಮನಸ್ ಮನ್ಪೇರೆ ಟ್ರೈ ಮಲ್ತದ ಚಲೋ ಒಂಜಿ ಆನ್ಸರ್ ಪಾಡ್ಗ ಅಂತ. ಸೊ ಐಟು ನಂಗೆ ಬೆನಿಫಿಟ್ ಆಪುಡು. ಏತ್ ಜನ ಆನ್ಸರ್ ಮಂತೀರ ಆತ ಬೆನಿಫಿಟ್ ಆಪುಡು ನಂಗೆ ಎಂಗೇಜ್ ಪೋಯಿರಕು ನಮ್ಮ ವಿಡಿಯೋ. ಸೊ ನಿಕ್ಲೆಗೆ ಏನಿತ್ತೆ ಲ್ಯಾಪ್ಟಾಪ್ ಬೊಕ್ಕ ನಮ್ಮ ಮೊಬೈಲ್ ಇಲ್ಲ ಅವು ನಂಗೆ ಎಂಚ ಒಲ್ಪ ತೋಜಿನ ಪಂಡದೆ ರಡ್ಡೆಡ್ಲ ತುಚ್ಪೊಂದುಲ್ಲೆ. ಸೊ ನಿಕ್ಲು ಒಟ್ಟಿಗೆ ತೂವೊಲಿ ಏನಿತ್ತೆ ಕಂಪ್ಯೂಟರ್ಡ್ ಓಪನ್ ಮಂತ್ ತುಚ್ಪೊಂದುಲ್ಲೆ ಸೈಡ್ ನಿಕ್ಲೆಗೆ ಎಲ್ಲಿಯ ಸ್ಕ್ರೀನ್ ಇಡು ಮೊಬೈಲ್ ದ ಇಂಚ ಅಂದ್ರೆ ತುಚ್ಪೊಂದು. ಸೊ ರಡ್ಡೆಲ್ಲ ತೂದು ಕಲ್ತೊಂದುಲ್ಲೆ ನಿಕ್ಲೆಗ್. ಸೊ ಏನಿತ್ತೆ ಎನ್ನನೆ ಚಾನೆಲ್ ಓಪನ್ ಉಂಟು ನಮ್ಮ ತುಳು ಗೈಡ್ ಬಂದು. ಸೊ ಐಟು ಒಂಜಿ ವಿಡಿಯೋ ಅಲ್ಲಿ ಪಾರ್ದೆ ಲೇಟೆಸ್ಟ್ ವಿಡಿಯೋ ಪಾರ್ದೆ ಕ್ವಿಜ್ ಅಲ್ಪ ತೋಚ್ಪವನು ಪಂಡ ಇಂದೇ ಇಂದು ಫಸ್ಟ್ ದ ಮೂಲು ಮೆಸೇಜ್ ಪೂರ ತೋಚ್ಪವನು ಏತ್ ಜನ ತೂವೊಂದು ಏತ್ ವ್ಯೂಸ್ ಉಂಡು ತೋಚ್ಪವನು ಐತ ಬರೀಟ್ ಕ್ವಿಜಸ್ ತೋಚ್ಪವನು. ಸೊ ಹೌ ಮೆನಿ ವಾಚ್ ಅವರ್ಸ್ ಆರ್ ರಿಕ್ವೈರ್ಡ್ ಫಾರ್ ಮೊನಿಟೈಸೇಷನ್ ಬಂದದ್ದು. ಸೊ ಈ ಕ್ವಿಜಸ್ ಬಂದಾಗ ನಮ್ಮ ಮುಲ್ ಟೇಕ್ ಕ್ವಿಜ್ ಬಂದು. ಸೊ ಈ ಟೇಕ್ ಕ್ವಿಜ್ ನಮ್ಮ ಕ್ಲಿಕ್ ಮಾಡ್ತದಂಡ ಮುಲ್ಪ ಸೈಡ್ ನಂಗೆ ಆಪ್ಷನ್ ಬರ್ಪುಂಡು. ಮೊಬೈಲ್ ಲಂಚೇನೆ ಬರ್ಪುಂಡು ನಮ್ಮ ಲ್ಯಾಪ್ಟಾಪ್ ಲಂಚೇನೆ ಬರ್ಪುಂಡು. ಸೊ ನಿಕಲ್ ತೂವೊಲಿ ಮುಲ್ಪ ಬರೀತಂತುಲೆ ಹೌ ಮೆನಿ ಅವರ್ಸ್ ಆರ್ ರಿಕ್ವೈರ್ಡ್ ಪಂಡ್. ಸೊ 3-4 ಸಾರ ಉಂಡು ಯಾನ್ ಆಲ್ರೆಡಿ ಕ್ಲಿಕ್ ಮಾಡ್ತದೆ ದಯ ಪಂಡ ಅವು ಯಾನ್ ಒಂದಿನ ಟೆಸ್ಟ್ ಮನ್ಪುನಾಗ ನಂಗೆ ಕ್ಲಿಕ್ ಮಾಡ್ತದಿತ್ತೆ. ಸೊ ನನವ್ರು ಅವೇನು ಕ್ಲಿಕ್ ಮಾಡ್ತಾರೆ ಆಪುಜಿ ಅವು ಬೊಕ್ಕೊಂಜಿ ಮೊಬೈಲ್ ಮನ್ಪುನಾಗ. ಸೊ ನಿಕ್ಲೆ ತೊಚ್ಪಾರ ಬೋಡಾದ್ರೆ ಮಂತೀನಿ. ಸೊ ಒಂದಿನ ಆಲ್ರೆಡಿ ಕ್ಲಿಕ್ ಆತನು ಒಂದು ಅಂಚೆನೆ ಪುಡು ಒಂಜಿ ವೇಳೆ ನಮ್ಮ ಕ್ಲಿಕ್ ಆತಜಿಂದಂಡ ಅವೇನು ನಮ್ಮ ಕ್ಲಿಕ್ ಮನ್ಪುನಾಗ ಇಂಚ ಗ್ರೀನ್ ಟಿಕ್ ಬರ್ಪುಂಡು ಬೊಕ್ಕ ಅವು ಸೆಲೆಕ್ಟ್ ಆದು ಪುಡು ನಂಗೆ ಕಲ್ಪನೆ ಲೈಕ್ ಕೊರೊಲಿ ಬೊಕ್ಕ ಕ್ಲೋಸ್ ಕೊರ್ನ ಅಡಿ ನಮ್ಮ ಬೇಲೆ. ಸೊ ಇಂಚ ತೋಜುಂಡು ಪಂದ್ ಅನ್ನಿಕ್ಲೆ ತೊಚ್ಪಾರ ಬೋಡಾದ್ರೆ ಒಂದು ಮಂತಿನ. ಸೊ ಫ್ರೆಂಡ್ಸ್ ಈ ಹೊಸ ಫೀಚರ್ಸ್ ಬಗ್ಗೆ ನಮ್ಮ ವಿಡಿಯೋ ತೂದು ಪೂರ ತೆರಿಯೋಂಡ. ಸೊ ಈ ವಿಡಿಯೋ ತೂದು ನಿಕ್ಲೆಗ್ ದಾದಂಡ ಕಲ್ಪನೆ ತಿಕ್ಕಂದಂಡ ಒಂಜಿ ಕಾಮೆಂಟ್ ಪಾಡ್ಲಿ ಬೊಕ್ಕ ಈ ಫೀಚರ್ಸ್ ನಿಕ್ಲೆಗ್ ಬೈತುಂದಂಡ ಕಾಮೆಂಟ್ ಪಾಡ್ಲಿ ಬೊಕ್ಕ ನಿಕ್ಲ ಲೈಕ್ ಬೊಕ್ಕ ಕಾಮೆಂಟ್ ಎಂಕ್ಲೆಗ್ ಮಸ್ತ್ ಮೋಟಿವೇಶನ್ ಆಪುಡು. ನಿಕ್ಲ ಲೈಕ್ ಮಂತಡ ಕಾಮೆಂಟ್ ಮಂತಡ ಕೂಡ ಎಂಕ್ಲೆ ವಿಡಿಯೋ ಮನ್ಪರೆ ಖುಷಿ ಆವೊಂದುಪ್ಪುಂಡು ಒಂಜಿ ಉಮೀದ್ ಬರ್ಪುಂಡು. ಈ ವಿಡಿಯೋ ಇಷ್ಟ ಆದಿತ್ತು ನಾವು ಒಂಜಿ ಲೈಕ್ ಕೊರ್ದು ಕಾಮೆಂಟ್ ಪಾಡ್ಲಿ ಅಂಚೆನೆ ನಾನೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ನಿಕ್ಲೆ ತಿಕ್ಕಗ ಯೂಟ್ಯೂಬ್ ದ ಟಿಪ್ಸ್ ಅಂಡ್ ಟ್ರಿಕ್ಸ್ ಬೋಡಾದ್ರ ಎನ್ನ ಚಾನೆಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮನಪೊಡ್ಚಿ. ಸೊ ವಿಡಿಯೋನು ಕ್ರಿಯೇಟ್ ಮಲ್ತೊಂದೇವು.